ಎಕ್ಕಡಂಜಿ ಕಾಂಡೆ ಎಕ್ಕಡಂಜಿ ಈವ್ನಿಂಗ್ ಲೈವ್ ಬರ್ತಿದ್ದೆ ಪಾತೆರ ಕರೆಕ್ಟ್ ಒಂದು ಗಡಿ ಕಾಲ್ ಬರಂತು ಕಟ್ಟಾನು ಇಂಚಿತ್ತೆ ಲೈವ್ ಬೈದೆ ನನ್ನ ಯೂಟ್ಯೂಬ್ ಸಬ್ಸ್ಕ್ರೈಬರ್ಗಳೇ ಹಾಗೂ ನನ್ನ ಸಹಪಾಠಿಗಳೇ ಯಾನಿತ್ತೆ ಲೈವ್ಗೂ ಬರ್ತಿದೆ ಎಲ್ಲೇ ಚಿಕ್ಕಪ್ಪನ ಮದಿಮೆ 5 ನಿಮಿಷ ಉಂಡು ಬೈಜರ ಇರಲ ಬಲೆ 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 ಬನ್ನಿ ಸೋದರರೆ ಬನ್ನಿ ಬಾಂಧವರೇ ಹೃದಯಗ ಸುಧಾ ಕುಟುಂಬ ರಚಿಸೋಣ ಬಲೆ ಲೈವುಡು ಬಾತಿರ್ಗ ಬಲೆ ಲೈವುಡು ಬಾತಿರ್ಗ ಬನ್ನಿ ಸೋದರರೆ ಬನ್ನಿ ಬಾಂಧವರೇ ದಿನಕರ್ ಕೆ ಕುಕ್ಕಿ ಆಯ್ ಬ್ರೋ ಆಯ್ ಇಂತೆಲ್ಲ ಇದು ಎನ್ನ ಯೂಟ್ಯೂಬ್ದ ಚೂರು ಪ್ರಾಬ್ಲಮ್ಸ್ ಬೈದುಂಡು ಚೂರು ಬಲಿ ಪಾತಿರ್ಗ ಅಂಚ ವಾಚ್ ಟೈಮ್ ಒಂಜಿ ರಿವ್ಯೂಸ್ಡ್ ಕಂಟೆಂಟ್ ಬರ್ತದೆ ಆತರ ಮಸ್ತ್ ಬೇಜಾರಾಪುಂಡು ರಿವ್ಯೂಸ್ ಕಂಟೆಂಟ್ ಬರ್ತದೆ ಪೋತುಂಡು ಇತ್ತೆ ದೆಪ್ಪೊಡಂಡ ಆಗುತ್ತೆ ಮತ್ತು ಫಸ್ಟ್ ಚಾನಲ್ ಇತ್ತೆ ಮಂತ್ ಮಾಡಕ ಇತ್ತೆ ಡಾಲರ್ ಕಂಪ್ಲೀಟ್ ಆದಿಲ್ಲ ರಿವ್ಯೂಸ್ಡ್ ಕಂಟೆಂಟ್ ಬರ್ತದೆ ಭಾರಿ ಪ್ರಾಬ್ಲಮ್ ಆತುಂಡು ಇಂಚ ಐನಗ್ಲು ಎನ್ನ ವೀಡಿಯೋಸ್ ಪೂರ ಆಯ್ನತ್ತು ತೂದು ಶೇರ್ ಮನ್ಪೊಡು ಅಂಚ ಲೈವ್ ಬರ್ತದೆ ಶೇರ್ ಮಂತುಂಡ ಎನ್ನ ಚಾನಲ್ ಪಾಸ್ ಇತ್ತೆ ರಿವ್ಯೂಸ್ಡ್ ಕಂಟೆಂಟ್ ಪೋಪುಂಡು ಅಂಚ ದಿನಕರ್ ಕೆ ಕುಕ್ಕೆ ಎಂಬೆರೆಡೆ ಪನೊಂದುಲ್ಲೆನೆ ಎನ್ನ ಚಾನಲ್ ಅವು ಆಯ್ನ ಪರ್ದೆರ್ ಎನ್ನ ಚಾನಲ್ ಅವು ಶೇರ್ ಮನ್ಪುಲೆ ಸಪೋರ್ಟ್ ಮನ್ಪುಲೆ ಎನ್ನ ಆಲ್ ವೀಡಿಯೋಸ್ ತೂಲೆ ಎನ್ನ ವೀಡಿಯೋ ನಿಗ್ಲು ತೂಯಿನಾತ ಎನ್ನ ಚಾನಲ್ ಬುಕ್ಕಲ ಕರೆಕ್ಟ್ ಆವೊಂದು ಬರ್ಪುಂಡು ಅಂಚ ತೂಲೆ ಸಪೋರ್ಟ್ ಮನ್ಪುಲೆ ದಿನಕರ್ ಕೆ ಕುಕ್ಕೆ ಒನಸಾಂಡೆ ಬ್ರೋ ಆಂಡ್ ಬ್ರೋ ಒನಸಾಂಡೆ ಇತ್ತೇನೆ ಅವೆ ಗಡಿ ಗಡಿತ್ತೆ ಲೈವ್ಗೆ ಬರೆಯರ ಕಾರಣಗಳು ಬಂದವೆ പക്ഷേ ಎನ್ನ ಚಾನಲ್ ಇಂಚ ಆದಿತ್ತೆ ಬಾರಿ ಬೇಜಾರಾಗ್ತದೆ ಏನೊಂಜಿ ಕರೆಕ್ಟ್ ಮನ್ಪೆರ ನಿಗ್ಲಡ್ದು ಸಾಧ್ಯ ನಿಗ್ಲೆ ತೂದು ವ್ಯೂಸ್ ವಾಚ್ ಟೈಮ್ ಮಂತ್ ಕೊರಿಯರ್ ನೋ ಪಾಸ್ ಇನ್ನು ವಾಚ್ ಟೈಮ್ ಪೋದಿತ್ತಲು ಅಂಚ ವಾಚ್ ಟೈಮ್ ಆದಿತ್ತನ $45 ದನ ಕಂಪ್ಲೀಟ್ ಆದಿತ್ತೆ ಮತ್ತು ರಿವ್ಯೂಸ್ಡ್ ಕಂಟೆಂಟ್ ಬರ್ತದೆ ಪ್ರಾಬ್ಲಮ್ ಐದನು ಪಂಡ ರಿವ್ಯೂಸ್ಡ್ ಕಂಟೆಂಟ್ ಬರೆಯರ ಕಾರಣದ ಪಂಡ ಒಂಜಿ ಮ್ಯೂಸಿಕ್ ಇತ್ತದೆ ಆ ಮ್ಯೂಸಿಕ್ ಏನು ರಿಟರ್ನ್ ಪಾರ್ದೆ ಅಂಚವು ಪ್ರಾಬ್ಲಮ್ ಬೈದನು ಅಂಚ ಮಸ್ತ್ ಪ್ರಾಬ್ಲಮ್ ಬೈದನು ಪೋಡಂಡವು ಎನ್ನ ನಿಗ್ಲೆ ವೀಡಿಯೋಸ್ ಪೂರ ತೂವೊಡು ವಾಚ್ ಟೈಮ್ ಕಂಪ್ಲೀಟ್ ಆವು ಅಂಚ ಬಾರಿ ಬೇಜಾರಾಗ್ತದೆ ಬೊಕ್ಕ ದಾದ ಪಂಡ ಚೂರು ಪಾತಿರ್ಲೆ ಕಮೆಂಟ್ ಮಾಡುಗ ಅಂಚ ಎಲ್ಲ ಚಿಕ್ಕಪ್ಪನ ಮದಿಮೆ ಅಂತ ಕಡೆಗೆ ಚಿಕ್ಕಪ್ಪನ ಬೈದು ಮುಳ್ಳ ಚಿಕ್ಕಪ್ಪನ ಮದಿಮೆ ಇಲ್ಲ ಆಪೆಕ್ ಇಲ್ಲ ಅಂಚೆ ಅಂತ ಎನ್ನ ಎಲ್ಲಿ ಚಿಕ್ಕಪ್ಪ ಮಲ್ಲ ಚಿಕ್ಕಪ್ಪನ ಎಲ್ಲಿ ಚಿಕ್ಕಪ್ಪನ ಮದಿಮೆ ಇಲ್ಲ ಅಂಚ ಒನಸಾಂಡ್ ದಿನಕರ್ ಬ್ರೋ ಕುಕ್ಕೆ ಬೇರೆ ಒನಸಾಂಡ್ ಇರ್ನಾಂಡಿ ಒನಸ್ ಅಂಚ ಆರ್ಟ್ ಸಿಂಬಲ್ ಪಾರ್ದೇರು ಆರ ಒಂಜಿ ಕಮೆಂಟಿಗೆ ರಿಪ್ಲೈ ಕೊಡಿ ರಾಪುಜಿ ಜನ ಕೊಡ್ತೋಳಿ ಪೂರ ಕತೆ ಬೊಕ್ಕ ಸೌಖ್ಯ ನನಗ್ಲು ಪೂರ ಇನ್ನು ಲೈವ್ ಶೇರ್ ಮನ್ಪುಲೆ ಮಾತಾಡಲ್ಲ ಅವಾಗ ವ್ಯೂವರ್ಸ್ ಬರ್ಪೇರು ಫ್ರೆಂಡ್ಸ್ ಗೈಸ್ ನಿಗ್ಲಡನೆ ಎನ್ನ ನಿನ್ನ ಲೈವ್ನ ಶೇರ್ ಮನ್ಪುಲೆ ನಿಗ್ಲ ಕಾಂಟ್ಯಾಕ್ಟ್ ಇತ್ತಿನಾಗಲೇ ಮಾತಾಡಲ್ಲ ಅವಾಗ ಲೈವ್ ಬರ್ಪೇರು ಪಾತೇರು ಬೇರೆ ಸಬ್ಸ್ಕ್ರೈಬ್ ಮನ್ಪೋಡು ವ್ಯೂಸ್ ಆಡು ಏನೈತೆ ಅವು
ವಾಚ್ ಟೈಮ್ ಪೋದು ಬಾರಿ ಮಸ್ತ್ ಕಷ್ಟ ಬರ್ತದೆ. ವಾಚ್ ಟೈಮ್ ಕಂಪ್ಲೀಟ್ ಮಲ್ತಿತ್ತೆ ಅದಕ್ಕೆ ರೀಲ್ಸ್ ಕಂಟೆಂಟ್ ಬರ್ತದೆ ಮಸ್ತ್ ಪ್ರಾಬ್ಲಮ್ ಕೊಡ್ತುಂಡು. ಒಂಜಿ ವೀಡಿಯೋಸ್ ಅದು ಇಡೀ ಚಾನಲ್ಗೆ ಪ್ರಾಬ್ಲಮ್ ಆಗ್ತುಂಡು. ಐನು ನಿಗ್ಲು ರಿಕ್ವೈರ್ಮೆಂಟ್ ಕೊರೋಡು ನಿಗ್ಲರ್ದು ಮಾತ್ರ ಸಾಧ್ಯ. ನಿಗ್ಲರ್ ರಿಕ್ವೆಸ್ಟ್ ಮಲ್ತುಂತುಲ್ಲೆ ಸಪೋರ್ಟ್ ಮನ್ಪ್ಲೆ ಚಾನಲ್ ಸಬ್ಸ್ಕ್ರೈಬ್ ಮನ್ಪ್ಲೆ ಶೇರ್ ಮನ್ಪ್ಲೆ ಐನತ್ ವೀಡಿಯೋಸ್ ಶೇರ್ ಮನ್ಪ್ಲೆ ಸಪೋರ್ಟ್ ಮನ್ಪ್ಲೆ ಅಂಚ ಮೂಲು ಉಳ್ಳೆ ಚಿಕ್ಕಪ್ಪನೆಲ್ಲ ಮ್ಯಾಚ್ ಆವೊಂದುಂಡು ಇಂಚ ಇಂಚನಲ ಇನ್ನು ಲಾಗ್ ತೂಳಿಗೆ ಸಪೋರ್ಟ್ ಮಾಡಿ ಗೈಸ್. ಕಮೆಂಟ್ ಮಾಡಲಿ ಕಮೆಂಟ್ ಗೈಸ್ ಕಮೆಂಟ್ ಬೇಕಾದಲ್ಲಿ ಸಂಪರ್ಕಿಸಿ. ನಮ್ಮ ಕೊಯ್ಲು ಒಂಜಿ ಬೀಜನುಲ್ಲೆ ರಾಮದೇವ ಕೊಯ್ಲೆತ್ತು ಔಟ್ ಅದ ಮುಜವ 4 ವಿಕೆಟ್ ಒಂಜೇ ಓವರ್ 4 ವಿಕೆಟ್. ವಿಬಿ ಕ್ರಿಯೇಷನ್ ಹಾಯ್ ಬ್ರೋ ಹಾಯ್ ರೆಡ್ ಆದ್ರೆ ಮಾತ್ರ ಮಂಜಾಗುದ. ಒಂಜೇ ಓವರ್ 4 ವಿಕೆಟ್ ಪೋತುಂಡು ಅಂದ್ ಏರ್ ಬಂತದೆ ಐಕಡು ಈತೊಟ್ಟು ಏರ್ನಲ್ಲ ಆಗ್ತಿದ್ದು ಒಂಜಿ ಓವರ್ 4 ವಿಕೆಟ್ ಹ್ಯಾಟ್ರಿಕ್ ಅಂದು ಹ್ಯಾಟ್ರಿಕ್ ಔಟು ಇಡೀ ಸ್ಟ್ರೀಟ್ ಆತು ಜಾಂದ್ ಹ್ಯಾಟ್ರಿಕ್ ವಿಕೆಟ್ ನೆಕ್ಸ್ಟ್ ಲಾಸ್ಟ್ ಇಯರ್ 4 ವಿಕೆಟ್ ಒಂಜಿ ಓವರ್ ಪೋತುಡ ಅತ 4 ವಿಕೆಟ್ ಇಡೀ ಸ್ಟ್ರೀಟ್ 4 ವಿಕೆಟ್ ಫಸ್ಟ್ ಅಂದ್ ಏತ್ ವಿಕೆಟ್ ಒರ್ಂಬಾಂಡತ್ತೆ ಐನಿತ್ತುನು ದೂಪೆ ವಿಬಿ ಕ್ರಿಯೇಷನ್ ಇತ್ತೆ ಆನಿತ್ತೆ ಆಲ್ ಔಟ್ ಆಪಿರ ಅಂದ್ ನಂತೇರು ನಾನು ಬೌಲರ್ನ ಕ್ಲಿಪ್ಪುನದೆ ಅದು ತಗ್ನ ಬ್ಯಾಟಿಂಗ್ ಯಾರುಂಡದು ಐವತ್ತು ಬೀಜಿನ ಪೋಂಡ ಪಾಡುದು ಏತು ವಾರಾಂಡ್ 14 ಬೋರ್ಡ್ ಜಿತ್ತಿಜೀರ ಒಂದು ವಿಕೆಟ್ ಅತ ನಾನು ಔಟ್ ನನ್ನ ಬೀಜಿ ಬೇರೆ ಅಂದ್ ದಿನಕರ್ ಕುಕ್ಕಿ ವಿಬಿ ಕ್ರಿಯೇಷನ್ ಆಯ್ ಬ್ರೋ ಮುಖ ಇಂಚೆಲ್ಲರು ಸೌಖ್ಯ ಅಂದ್ ಅವೇ ನಾ ಚಾನಲ್ನು ಶೇರ್ ಮನ್ಪ್ಲೆ ಲೈವ್ನು ಶೇರ್ ಮನ್ಪ್ಲೆ ಮಾತಾಡಲ್ಲ ಅಪ್ಪಗ ವ್ಯೂವರ್ಸ್ ಬರ್ಪೇರು ಪಾತೆರ್ರೆ ಆಪುಂಡು ವಿಷಯದ ಪಂಡ ಪನಿಯರ್ ಉಂಡು ಮಸ್ತ್ ವ್ಯೂವರ್ಸ್ ಆಗ್ಲಡ ಔಟ್ ಅದೇ ಆಲ್ ಔಟ್ ಪೋಂಡ ತಿಕ್ಕನ ದಿಕ್ಕಾಡಿಂದ ಹಾಕನೆ ಹಾಕಿ ಇಂಚ ವ್ಯೂವರ್ಸ್ ಶೇರ್ ಮನ್ಪ್ಲೆ ಲೈವ್ನು ವಿಷಯ ಚೂರು ಪನಿಯರ್ ಎತ್ತುಂಡು ಚೂರು ಜನ ಎತ್ತರಂಡ ವಿಷಯ ಪಂಡದ ಕರೆಕ್ಟ್ ಆಗ್ತದೆ ಮಸ್ತ್ ಜನ ವ್ಯೂವರ್ಸ್ ಪನಿಯರ್ ಅಪ್ಪ ಸ್ಟೋರಿ ಇಲ್ಲಿ ವಿಷಯ ಇಂಚ ಆಗಿತ್ತೆ ಎಡ್ಡ ಕಾಸಿಪ್ಪಿ ಆ ಎಂಬಿಗೆ 4 ವಿಕೆಟ್ ಅತಿ
అని ಕುಲೊಂದು ಒಳ್ಳರು ಯಾನು ಇಲ್ಲಡ್ರಲ್ಲ ಚಿಕ್ಕಪ್ಪನ ಮದಿಮೆ ಬ್ರೋ ಕೊಂಚ ಚಿಕ್ಕಪ್ಪನ ವೈದೆ ಅಂಡೆ ಒಣಸ್ತದ ಇಜ್ಜಿ ಬ್ರೋ ಈರದ అది ఈరున అండి మనసు ఇక్కడ పోతారు పారా ఇక్కడ పోతాలి ఇజ్జి వాళ్ళ ముందు ಬ್ರೋ ದಾದತ್ತನೆ ಎನ್ನ ಚಾನಲ್ ರೀಸರ್ ಕಂಟೆಂಟ್ ಬರ್ತದೆ ಮುರಣ ಪಂಡೆ ತೇರಡ ವಿಷಯ ಅವು ದಾದ ಉಂಟು ನಾವು ಯಾನೆ ಒಂಜಿ ಟೆಕ್ ಚಾನಲ್ ದಾರಡ ಪಾತಿರಿಯೆ ಅಪಂಡ ವೀಡಿಯೋಸ್ ನಮಕ್ ವಾಚ್ ಟೈಮ್ ಇಂಚ ಸ್ಟಾರ್ಟಿಂಗ್ ఇప్పుడు ಅಂಚಿನ ಕಂಪ್ಲೀಟ್ ಅನ್ಪಿರ ಪಂಡುಲ್ಲೆ ಪಂಡ ಏನ ಆತ್ ಡಾಲರ್ అయినాವು ನೆಕ್ಸ್ಟ್ ನಾನು ಆಪುಂಡು ಪಂಪಿರವು ಪಂಡ ಆತ್ ಬಂಗ ಏನ ಡಾಲರ್ ಕಂಪ್ಲೀಟ್ అయిన పోతుండు ಅಂಚ ಬಾರಿ ಬೇಜಾರಾಪುಂಡು ఉండా ಅದು ಸೊಸೈಟಿ ಅಲ್ಲಿ ಒಂದಿ ಅದನ್ನ ಕಟ್ಟಿಗೆ ಹಾಕಿಬಿಟ್ನಲ್ಲ ಬರ್ಚಾಳೆ పోయి పోయి అల్లుండు ఉండా ఆ కట్టిగా బావు ఓని అంక అపోన నిందిందిలా నేను దాసన ఒకనట వాళ్ళు నాయకులు అంటారు సొసైటీ వాళ్ళు ఉండాలా ಓಕೆ ಬ್ರೋ ಓಕೆ ಅವೈತೆ ಟೆಕ್ ಚಾನಲ್